ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತಿರಲ್ಲ ಸೌಖ್ಯ ಅನ್ನಂತದೆ. ಇನ್ನು ಅಜ್ಜಿಲಕ್ಕೆ ಬಂದಲ್ಲೇ ಕಾಲೇಜಿಗೆ ಪೋಯ ಅಂಚೆ ಎಲ್ಲ ಅಂಜಿ ಹೋಗುಜಿ ಅಂಚೆ ಅಂಜಿ ಪೋಯಿಂದು ಗ್ರೂಪ್ ಮೆಸೇಜ್ ಪಡೆದಿರ್ತೀರು ಬರೋದು ತದನ ಮೀಟಿಂಗ್ ಮತ್ತು ಒಂದು ಬಂದಿರ್ತೀರು ಅಂಚೆ ಪೋಯಿನ ಅಂಚೆ ಹೋದಿದ್ದೆ ಅಜ್ಜಿಲಕ್ಕೆ ಬಂದಲ್ಲೇ ನಾನು ಸೋಮವಾರ ಡೈರೆಕ್ಟ್ ಕಾಲೇಜಿಗೆ ಹೋಗ್ಬನ ಬಂದೆ ಅಂಚ ಬಂದಾಗ ಇಂಕ ವೀಡಿಯೋ ಅನ್ಪೇರ ಅಜ್ಜಿ ಬಂಡ ಜೀಪ್ ಎಲ್ಲ ರಶ್ ಇತ್ತು ಜೀಪ್ ಬಿಡ್ಬತ್ತನ ಸೊ ಅಂಚ ವೀಡಿಯೋ ಅನ್ಪೇರ ಅಜ್ಜಿ ನನ್ನ ವೀಡಿಯೋ ಕಂಟಿನ್ಯೂ ಮನ್ಪೆ ತುಲಿ ಲಾಸ್ಟ್ ಮುಟ್ಲ ಬೇಸಿ ಅಂತ ರೀಚ್ ಅಂದತ್ತೆ ನಾನು ಅಜ್ಜಿಲ್ಲ ಹೋಗೋಣ ಫಸ್ಟಿಗೆ ಚಿಕ್ಕಿನ ಅಡಿಗೆ ಹೋಗ್ರೆ ಫಸ್ಟ್ ತಿಕ್ಕೊಂಡು ಇಲ್ಲೇ ಇಂಕ ಚಿಕ್ಕಿನ ಅಡಿಗೆ ಹೋಗ್ರೆ. ಹಾಯ್ ಕರಿಯಾ ಬೇಟ ತಾತ ಇದ್ದಾರ ಏನೇ ದೂರ ಹಾಂ ಗೈಸ್ ಏನು ವನಸದು ಅಂಚೆ ನಿದ್ರೆ ಅದು ಒಂಚೂರು ಜಾಲರ್ತೆ ಜಾಮ್ ನಾವು ಅದಕ್ಕೆ ಲೋಂದೆ ಚಿಕ್ಕಪ್ಪ ಹುಷಾರಿದ್ದೀಗೆ ಎಂಚ ಜ್ವರ ಡೆಂಗ್ಯೂ ಜ್ವರ ಇಂಚ ಮರ್ಬೇಕು ಗೊತ್ತಿರಿಗೆ ಆತಲ್ಲ ಚಿಕ್ಕಪ್ಪಲ್ಲ ಗೊತ್ತಿರ ಒಟ್ಟಿಗೂ ಅದದ ಗ್ಲೂಕೋಸ್ ಪಾಟ್ ಫೈರಂಡು ಎಂಚ ಇಂಚ ಕ್ಲೋ ಅಂತೆ ನಿದ್ರೆ ಮಂತನ ತಮ್ಮಲ ಒಂದು ಹಾಯ್ ಇಜ್ಜಿ ಚಿಕ್ಕಿಯವರ ಪೋಯರು ಬಂತಿ ಪೋಯರು ಹಲೋ ಗಾಯ್ಸ್ ಯಾನು ಕೊಡೆದ ಲಾಗ್ನು ಕಂಟಿನ್ಯೂ ಅಂತಂದ್ರಲ್ಲೇ ನಾವು ಬಣ್ಣ ಇಂಕ ಕೊಡೆ ಲಾಗ್ ಕಂಟಿನ್ಯೂ ಮನ್ಪೇರಾಗ ಆಯ್ಚಿನೆ ಬುಕ್ಕ ದನ್ನ ಇಂಕ ಮಲ್ಪ ಟೈಮ್ ಪೋಪ್ನವ್ಲು ಗೊತ್ತಾಪುಜಿ ಬುಕ್ಕ ಲಾಗ್ ಮಲ್ಪೇರ್ಲ ಮಲ್ಪೊಡುಂದ್ಲ ಆಪುಜಿ ಪಂಡ ಆತು ಟೈಮ್ ಸ್ಪೆಂಡ್ ಮಾಡ್ತು ಒಂದಿಪ್ಪ ಲಾಗ್ ಮಲ್ಪನಾಗ ನಮಕ್ಕಾಗಲ ನೋಟು ಪಾತ್ಯರ್ರಾಗಲ ಸರಿ ಆಪುಜದ ಸೊ ಚಾಪುರ ಆಂಡಿತ್ತೆ ಚಾಪುರ ಪಡ್ದಾಂಡು ಮತ್ತೆ ಚಿಕ್ಕಿ ಗುಂಟಾಡ್ತೊಂದುಲ್ಲೇರು ಅಂಚ ಗಂಟೆ ಇತ್ತೆ 10 ಒಂದತ್ತರು ಅಂಚ ಯಾನ್ನ ಎರಡು 3 ದಿನಲ್ಲೇ ಮಲ್ಪನೆ ಯಾನ್ನ ಸೋಮವಾರ ಮಲ್ಪರ್ದೆ ಕಾಲೇಜಿಗೆ ಹೋಗ್ನ ಬಂದುಲ್ಲೆ ಅಂಚ ಮಲ್ಪನಿ ಒಂಜಿ ಲಾಗ್ ಮಲ್ಪೊಡು ಬಂದುಲ್ಲೆ ಸೊ ಎಲ್ಲೆಲ್ಲ ಮಲ್ಪೆಲ್ಲ ಅಂಜಿಲ್ಲ ಅನ್ಪೆ ಬಟ್ ಮಲ್ಪನಾಗ ಲಾಗ್ ಬಾಡ್ರ ಆಪುಜಿತೆ ಬಣ್ಣ ಮಲ್ಪ ನೆಟ್ವರ್ಕ್ ಇಜ್ಜಿ ಸರಿ ಕಟ್ಟು ನೆಟ್ವರ್ಕ್ ಉಂಡು ಮೆಸೇಜ್ ಮತ್ತು ಸೆಂಡ್ ಆಪುಂಡು ಒಕ್ಕ ಕ್ಲಿಯರ್ ಆಪುಂಡತ್ತೆ ಅಪ್ಲೋಡ್ ಯಾರ ಬಾರಿ ಕೊಡ್ತುಬೋಡು ತುಲಿ ಗಾಯ್ಸ್ ಚಿಕ್ಕಿ ಒಟ್ಟು ಅದೊಂದು ಲೇರು ಗೈಸ್ ಯಾನ್ ಬಕ್ಕ ಚಿಕ್ಕಿ ಪೋಂದುಲ್ಲ ಅಜ್ಜಿಲ್ಲಗ ತಾತನಡಿಗೆ ತಾತ ಇಜ್ಜಿರು ತಾತಲ ಚಿಕ್ಕಲ ಮರ್ತು ಕೊತ್ತಿರು ಅಂಚ ಚಿಕ್ಕಪ್ಪಗ ಚೂರು ಹುಷಾರಿಜ್ಜಿ ಅಂಚ ಅದು ಪೋತಿರು ಹಾಸ್ಪಿಟಲ್ ಇಂಚ ಸೀದೆಂಕ್ಲ ತಿರ್ಪಿ ಬಂದಿಲ್ಲ പോയില്ലേ ಹಾಂ ಯಾನು ಕರೆನ ವೀಡಿಯೋ ಬಂದಿತ್ತದ ಒಂದು ದಾದ ಪಂಡ ಯಾನ ನಮಗಿಲ್ಲ ಒಂದು ತಿಕ್ಕಡು ಕಸದ ರಾಶಿ ಮಂತಿಗೆ ಪಾಡ್ದಿತ್ತ ಒಂದು ಅವು ಅಲ್ಪದ ಬೀಜದ ಮರತ್ತೆರ್ಕ ಅಲ್ಪನೆ ಹೊರೇಬ್ನ ಗೈಸ್ ತಮ್ಮ ಸೋಡು ನೀರು ಎತ್ತುಂಡುದಕ್ಕೆ ಏನು ಕರಿನಾರಿ ಗಲಾಟೆ ಅನ್ನಲಿ ರಜಪಟ್ಟೆ ದಾಲ ಬಂಡ ದಾಲ ನೀರು ಇಚ್ಚಂಡು ಎತ್ತುಲೆ ಸೋಡು ನೀರು ಫ್ರೆಶ್ ವಾಟರ್ ಚೊಕ್ಕಿ ಚಕ್ಕಣಿ ತೋಡು ಅಜ್ಜಿಲ್ಲಾಗ ರೀಚ್ ಆಯೋ ನಮ್ಮ ವರಮಹಾಲಕ್ಷ್ಮಿ ತನಿ ಅಂಚ ಪೂರ ಪೋತಿರು ಟೆಂಪಲ್ಗೆ ಮತ ಕಂಡತಲಿ ವರಮಹಾಲಕ್ಷ್ಮಿ ತಾನನ್ನ
ಕಂಡದಲ್ಲಿ ಏನು ಮಾಡಲಿಲ್ಲ ಈ ಸರ್ತಿ. ಹೀಗೆ ಇಲ್ಲೇ ಬರೋಣ. ಅರೆಕನ ಇದು ಇದು ಇಲ್ಲ ನೀರಾವರಿ ವ್ಯವಸ್ಥೆ ಎಲ್ಲ ಪುರ ತಗೊಳ್ಳು ಹೌದಾ. ಅವಾನಿ ಜರಿತನದಾ ಉಕಾಯ್ತಾಯಿನ ನೀರು ಬೇಗ ದಿಕ್ಕನ್ನ ಆಯ್ತಾ. ಅಲ್ಲೇ ಬೋರ್ ದಿತ್ತದನ ಪೇರಳ ಮರ ಸ್ವಲ್ಪ ಒಂಜಿ ಕೆರೆ ಉಂಡು ದಾಲ ಜಾಸ್ತಿ ಗುಂಡಿಂಜಿ ಒಂದು ಜೇಸಿ ಬಿಟ್ಟು ಒಂಚೂ ಚೂರು ಗುಂಡಿ ತೆಪ್ಪನಾಗನೇ ನೀರು ತಿಕ್ಕೊಂಡು ಒಂದು ತಲೆ ಕೆರೆ ಒಂಚೊಂದಿನ ಒಂದು ಮನ್ಪೇರ ಅನ್ನ ಗುಂಡಿ ಮನ್ಪೇರ ಅನ್ನದ ನಾನು ಗೊತ್ತಿಚ್ಚಿದ ತಂದು ಒಂದು ತುಂಬ ಮುಲ್ಪ ಕಂಡ ಇತ್ತಂಡು ಮುಲ್ಪ ಬುಕ್ಕ ದೈವಾಡಿಯರು ಪಿರ ಮುಲ್ಪ ತಟ್ಟ ಮಂತೀರು ಮುಲ್ಪ ಫುಲ್ ಕಂಡ ಇತ್ತಂಡು ಮಲ್ಲ ಕಂಡ ಅಂದು ಬುಕ್ಕ ನೇನು ಮಂತ ತಟ್ಟು ಮಂತೀರು ಹಿಡ್ದಕ್ಕ ಕಂಡ ಐತೆ ಬಿತ್ತಿಚಿರು ದನ್ನ ತಾತಕ್ಕೆ ತಿರುಜಿಗೆ ಹಂಚ ಆಯ್ತು ತಿಕ್ಕಜಿ ನೋಲು ಒಂಜಿ ಕೊಂಚರು ಗೈಸೆಲ್ಲ ಅಂಬಡ್ಡೆ ತೋಜಿಂಡ ಝೂಮ್ ಮನ್ಪೆ ದಿ ಸ್ವಲ್ಪ ಒಂಜಿ ಗೊಂಚಲ ಉಂಡು ಬೇರೆ ತಿಕ್ಕಿ ತೋಜುಜಿ ಇರೇ ಪುರ ಮುಚ್ಚಿತ್ತು ತೋಜಿ ಒಂಜೇ ಗೊಂಚಲ ಓಜುಂಡು ಅಂಚ ಆಸೆ ಅಂಡ ಎರೆಗಲ್ಲ ಎಂಕೆ ಆಸೆ ಅಂದುಂಡು ಗೈಸಿ ಎಲ್ಲ ಸಿಕ್ಕಿಲ್ಲ ಒಂದು ನಾಲೆಜಿ ಬೋಲಿ ಲಾಕ್ ಮಾಡ್ತಾನಲ್ಲೇ ಒಂದು ತೊಟ್ಟಪತ್ತು ಚಿಕನ್ ಅಡಿ ಬಂದಿಲ್ಲ ಅಂಚ ಏನ ವನ ಸೌಡು ಅದಕ್ಕೆ ಅಲ್ಲೊಂಚೂರು ಕ್ಲೀನಿಂಗ್ ಒಂದಿಗೆ ಅಲ್ಲೇ ಶ್ರಾವಣ ಶನಿವಾರ ಅಂಚ ಅಲ್ಲ ತೂಲೆಗೆಂಚಿ ಇಲ್ಲೇ ಹೋಮ್ ಮೇಡ್ ಸುಣ್ಣ ಉಂಡು ಚಿಕ್ಕಿನ ಕೈಟ್ ಇಲ್ಲಾಡು ಮಂತಿನ ಸ್ವಲ್ಪ ಬಚ್ಚ ಜೈನ್ ಮಸ್ತ್ ಜನಗಳಿರು ಉಂಡು ಬೀಗ ಆಡ್ತಾರಾ ಬೀಗ ಉಂಡು ಅವು ಮಸ್ತ್ ಖಾರ ಆತ ಸುಣ್ಣ ಅಂಚ ಕೈ ಬೈತು ಬರ್ಪೆ ಅಂತಿದ್ದು ಅಂಚ ಮುಲ್ಪ ಇದ್ರು ಅಂಚ ಕನ್ನಡ ಇರ್ತಿರು ತುಕ ಕನ್ನಡ ಟೆಂಚಿ ಹೋಜಿಪೆ ಕ್ಯಾಮರಾ ಟೆಂಚಿ ಹೋಜಿಪೆ ಅಂತುಕ ಕರಿಯ ಹಾಯ್ ಮಾಡು ಹಾಯ್ ಮನ್ಪುಗೆ ಹಾಯ್ ಮಾಡು ಬಡ ಮಂಗು ನಕ್ಕೆರ ಅನ್ನತ್ತೆ ಶೇಕ್ ಹ್ಯಾಂಡ್ ಕೊಡು ಶೇಕ್ ಹ್ಯಾಂಡ್ ಕೊಡ ನಿಂಗೆ ಇಷ್ಟ ಅಲ್ವಾ ಶೇಕ್ ಹ್ಯಾಂಡ್ ಕೊಡಲಿಕ್ಕೆ ನೀನೆಂತ ಮತ್ತೆ ನೀ ಎಂತದ ಶೇಕ್ ಹ್ಯಾಂಡ್ ಕೊಡಬೇಕು ಮಂಗು ఎన్న చెప్పాలంటే డిక్కమైతే తెరి దిక్కుతున్నా ಸುಣ್ಣ ತಂದು ಕೊಡ್ಬೋದು ಹೊಲ್ದಿರ್ತಾರೆ ಹಾಂ ಇದು ಸುಣ್ಣ ಡಬ್ಬಿ देखो कोडिंजा तेरु रड्डु बुडेलिंजाली हैं रड्डु बुडेलिंजाली अब ಎಂತ ನಿಗಲು ಗಿರಿಂಜಾದ ವಾಡು ಜರತ ತುಕ ಕಣೋ ಅಲ್ಲ ಕಣೇ ಗೈಸ್ ಒಂದು ಹಾಳೈನ ದಾಳಿಂಬೆ ಒಂದು ತುಕ ನಮ್ಮ ಕೊಡಿಪುಂಡ ನಮ್ಮ ಟ್ಯಾಬ್ನ ಅಂತುಕ ನಮ್ಮ ಅಂತದ್ದು ಭಾಗ ಮಂತದ್ದು ಇಂಚನೆ ಕೌಂಟ್ ತಿಡ್ಕ
ಅಂಚ ಹೇಗೆಂತ ಕೇಳ್ತೀಯಾ? ನಾಳೆ ನನ್ನ ಮದುವೆ ಇದೆಯಲ್ಲ, ನನ್ನ ವೈದೇಹಿ ಖಂಡಿತ ವಾಪಸ್ ಬರ್ತಾಳೆ. ಗೈಸ್ ಪೆಲಕ್ಕಾಯಿ ಉಂಡು ಮಸ್ತ್ ಸಮಯ ಉಂಡು ತಿನ್ನಂದೆ ಒಂಜಿ ತಿಂಗಳು ಕರೆ ಉಂಡು ಅಂಚ ಮಸ್ತ್ ಚೀಪ್ ಉಂಡು ಟೇಸ್ಟ್ ಮಾಡ್ಬೇಕ. ಗೈಸ್ ಏನಿತ್ತ ಲಾಗನ್ ಇಡೆಗೆ ಮಂತಂದಿರಲಿ ದಾಲ ಆತ ಕಂಟೆಂಟ್ ಇಜ್ಜಂಡು ಓಕೆ ಮಲ್ಲ ಇಚ್ಚಿ ಅನೆ ಎಲ್ಲೇ ಲಾಗ್ ಮಂತದ್ದು ಮಾಡ್ಬೆ ಒಂಚಿ ಚೂರು ಕಂಟೆಂಟ್ ಇಪ್ಪನ ಎಲ್ಲಕ ಅಂಚ ಓಕೆ ಗೈಸ್ ಏನಿತ್ತ ಲಾಗ್ ಒಂಚೂರು ಬೋರ್ ಆದಿಪ್ಪು ಸಾರಿ ನೆಕ್ಸ್ಟ್ ಟೈಮ್ ಒಂಚೂರು ಎಡ್ಡೆ ರೀತಿಟ್ ಮಲ್ತು ಮಾಡ್ದ ಓಕೆ ಏನಿತ್ತ ವೀಡಿಯೋ ನೀಡಿಗೆ ಮಂತದಲ್ಲಿ ವೀಡಿಯೋ ಲಾಡಾನಿಕ್ಲಿಗೆ ಇಷ್ಟ ಆದಿತ್ತನ ಒಂಚು ಲೈಕ್ ಮಾಡ್ತೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಂತೆ ನಮ್ಮ ಚಾನಲ್ ಲಾಡ ತೊಗೊಂಡಿತ್ತನ ರಪ್ಪ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಕಮೆಂಟ್ ಮಾಡ್ತಾರೆ ಅನ್ಕ್ಲಿಕ್ಕೆ ಲಾಂಡಿತ್ತನ ಕಮೆಂಟ್ ಮಾಡ್ತೆ ಓಕೆ ಏನಿತ್ತ ವೀಡಿಯೋ ನೀಡಿಗೆ ಮಂತಂದಲ್ಲಿ ಓಕೆ ಟೇಕ್ ಕೇರ್ ಬಾಯ್.